ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೋಂಕಿತರ ಸಂಖ್ಯೆ ಪೆರಪ ಆಜಿ ಹೆಚ್ಚಾತದು. ಮೊಕಲು ಮಾತ 17 ತಾರೀಕಿಗೆ ದುಬೈಡ್ದು ಬತ್ತದು ಬೇತೆ ಬೇತೆ ಜಾಗೆಡು ಕ್ವಾರಂಟೈನ್ ಇತ್ತಿನಕಲು ಮೊಕಲೇಟ ಆಜಿ ಜನಲ ಅಂಜೋಳು 5 ಜನ ದಕ್ಷಿಣ ಕನ್ನಡದ ನಿವಾಸಿಗಳು ಒರಿ ಕಲಬರ್ಗಿ ನಿವಾಸಿ ಅಂಚನೆ 20 ತಾರೀಕಿಗೆ ಮಸ್ಕತ್ತರದು 54 ಜನ ಬತ್ತದಿತ್ತದು. ಈ ಪೈಕಿ 40 ಜನ ದಕ್ಷಿಣ ಕನ್ನಡ ಜಿಲ್ಲೆದಕಲು ಬೇತೆ ಬೇತೆ ಜಾಗೆಡು ಕ್ವಾರಂಟೈನ್ ಉಳ್ಳೇರು. ಕ್ವಾರಂಟೈನ್ ಇತ್ತಿನಕಲ್ನ ಪೈಕಿಡು ಕೊರೋನಾ ಸೋಂಕು ಪತ್ತೆ ಆಡ ಐಟ್ ಆತ ಗಾಬರಿ ಪಡ್ಕೊಂಡಂಚಿನ ವಿಷಯ ಐತಿ. ಅಂಚ ಪಡೆದ ಸಮಾಧಾನಡು ಒಪ್ಪುಲೆಕ್ಕಲ ಇಚ್ಚಿ ನಮ್ಮ ಊರ್ದಕಲು ಬರ್ಪನಕಲು ಬರಡು ಬತ್ತಿನೇನು ನಮ್ಮ ಎದುರಿಸಾಗುವುದು. ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಆಜಿ ಕೊರೋನಾ ಕೇಸ್ ಹೆಚ್ಚಾತಂಡು. 17 ತಾರೀಕಿಗೆ ದುಬೈಡ್ದು ಬತ್ತಿನ 178 ಜನಟ್ಟು 110 ಜನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೇತೆ ಬೇತೆ ಕಡೆಟ್ಟು ಕ್ವಾರಂಟೈನ್ ಉಳ್ಳೇರು. ಮೊಕ್ಲಿನ ಪೈಕಿಡು 5 ಜನ ಆಂಜೋಲಿಗೆ ಕೊರೋನಾ ಸೋಂಕು ಗುರುವಾರ ದೃಢ ಆತಂಡು. 5 ಜನಟ್ಟು 5 ಜನ ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಲು ಒರಿ ಕಲಬುರ್ಗಿ ಜಿಲ್ಲಾ ನಿವಾಸಿ. ಮೊಕ್ಲಿನ ಮಾತ್ರೆಲ್ನ ಕ್ವಾರಂಟೈನ್ ಜಾಗಿರ್ದು ಜಿಲ್ಲಾ ಸರ್ಕಾರಿ ವೆನ್ಲಾಕ್ ಆಸ್ಪತ್ರೆಗೆ ಸ್ಥಳಾಂತರ ಮಲ್ತದೇರು. ಇಡಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಟ್ಟು ಕೊರೋನಾ ಸೋಂಕಿತರ ಸಂಖ್ಯೆ 51ಕ್ಕೆ ಏರ್ತಂಡು. 20 ತಾರೀಕಿಗೆ ಬುಧವಾರಲ 54 ಪ್ರಯಾಣಿಕರು ಮಸ್ಕತ್ತಿರದ ಬೈದಿರು. ಇನ್ನಿಟ್ಟು 48 ಜನ ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಲು ಮೊಕ್ಲಿನ್ ಮಾತ ಕ್ವಾರಂಟೈನ್ ಕುಲ್ಲಾದಿರು. 20 ತಾರೀಕಿಗೆ ಬುಧವಾರ ಕ್ವಾರಂಟೈನ್ ಕುಲ್ಲಾಯಿನ ಮಹಾರಾಷ್ಟ್ರದ ಬೈದಿನ ವ್ಯಕ್ತಿ ಮೂಡಬಿದ್ರೆ ಕಡಂದಲಿ ಶಾಲೆಡು ಕ್ವಾರಂಟೈನ್ ಇತ್ತಿನ ವ್ಯಕ್ತಿ ಗುರುವಾರ ಕಾಂಡೆ ಆತ್ಮಹತ್ಯೆ ಮಲ್ತೊಂದಿನ ಘಟನೆಲ್ಲ ವರದಿಯಾತಂಡು. ವೈಯಕ್ತಿಕ ಕಾರಣದ್ದು ಆತ್ಮಹತ್ಯೆ ಮಲ್ತೊಂದಿರ ಪಂಡದು ಪ್ರಾಥಮಿಕ ತನಿಖೆದು ತೆರೆದು ಬೈದಂಡು. ಅಂಚನೆ ಕೊರೋನಾ ಚಿಕಿತ್ಸೆ ಪೂರೈಸಾದು ಕುಲಶೇಖರದ 45 ವರ್ಷ ಪ್ರಾಯದ ಆಂಜು ಗುರುವಾರ ಆಸ್ಪತ್ರೆದು ಬಿಡುಗಡೆಯಾತಿರು. 35 ಜನ ಸಕ್ರಿಯವಾದ ಚಿಕಿತ್ಸೆ ಉಳ್ಳರು. ಕೊರೋನಾ ಎದುರಿಸಾಯರೆ ದೇಹದ ರೋಗ ನಿರೋಧಕ ಶಕ್ತಿಯನ್ನು ಹೆಚ್ಚಿಸಾಲೆ, ಸಾಮಾಜಿಕ ಅಂತರ, ಸಾರ್ವಜನಿಕ ಜಾಗೆಡು ಮಾಸ್ಕ್ ಧಾರಣೆ ಕಡ್ಡಾಯವಾದ ಪಾಲಿಸಾಲೆ. ನಮ್ಮ ನಡುಟು ಕೊರೋನಾ ಬರಂದಿಲಕ ಎಚ್ಚರಿಕೆಡು ಉಪ್ಪುಲೆ ಮಾತ್ರೆಗಳ ಎಚ್ಚರಿಕೆದ ಸಂದೇಶ ಕೊರಲಿ.